ಅಡ್ಯಾರು ಪನ್ಪನ ಊರುಡುಲ್ಲ ಬಂದುಲೆ. ಈ ಅಡ್ಯಾರು ಪನ್ಪನಂಚಿನ ಶಬ್ದ ಎಂಚ ಬತ್ತನೊಂದು ಕೇಂಡ ಅಡಿಯಾರ ಪನ್ಪನ ಶಬ್ದ ಹುಡುದಿಗೆ ಅಡಿಯಾರ ಅಂದ್ ಮುಂತ ಭಾಗದಕ್ಲೆಗೆ ಈ ಬಗ್ಗೆ ಒಂತೆ ಪೊಲಬುಪ್ಪಡು ಪನ್ಪುನವು ದೂರದ ಪಾತ್ರ ಇಜ್ಜಿ ಮೂಲೆ ಸೋಮನಾಥ ಕಟ್ಟೆ ಎಂದು ಅಡ್ಯಾರಡೊಂಜಿ ಜಾಗುಂಡು ಅತೆ ಸೋಮನಾಥ ಕಟ್ಟೆ ಎಂದು ಆ ಸೋಮನಾಥ ಕಟ್ಟೆಡು ಸರಿ ಸುಮಾರು ಒಂಜಿ 4 ವರ್ಷ ಒಂಜಿ ಶಿಲಾಶಾಸನ ತಿಕ್ಕೊಂಡು ಅಚ್ಚ ಕನ್ನಡಡು ಬರೆಯಿನ ಶಿಲಾಶಾಸನ ಇನ್ಸ್ಕ್ರಿಪ್ಷನ್ ಬನ್ಪ ಕಲ್ಲ ಬರವು ಆ ಶಾಸನಡು ಮೂಜಿನೆ ಕುಲಶೇಖರ ಪನ್ಪುನ ಅರಸು ಅಡಿಯಾರ ಪನ್ಪುನ ಶಬ್ದ ಪ್ರಯೋಗನ ಕೆತ್ತಿದೆ. ಒಂಜಾತ್ ಸಂಶೋಧನಾರ್ಥಿಲನ ಕಲ್ಲಬರ ಓದುನ ಕಲ್ಲೊಲೆಡ್ ಚರ್ಚೆ ಅಂಡ್ ದಾದವು ಅಡಿಯಾರ ಪನ್ಪುನ ಒಂಜೆ ಪಾತ್ರ ಪಗಡಿನ ಪುದರ ಅಂದ್ ಬೊಕ್ಕ ಗೊತ್ತ ಅಂಡ್ ಅವು ಅಡಿಯಾರ ಪಂಡ ಅಡ್ಯಾರು ಪನ್ಪುನ ಶಬ್ದ ಅಡ್ಯಾರು ಪನ್ಪುನವೇ ಜನಕನ್ನ ಬಳಕೆಡು ಆಡು ಮಾತುದು ಅಡಿಯಾರ ಅಡ್ಯಾರ್ ಪಂಡದ ಅಂಡ್ ಅಂದ್ ದಾಯಂದನ ಉಲ್ಲೇಖ ಮಲ್ತೆ ಪಂಡ ಐಟ್ ಆ ಅರಸು ಮೂಜಿನೆ ಕುಲಶೇಖರ ನಿಗಲ್ತೂಲೆ ನಮ್ಮ ಕುಡ್ಲಾಡ್ ಒಂಜಿ ಊರುಂಡು ಕುಲಶೇಖರ ಅಂದ್ ಆ ಕುಲಶೇಖರ ಪನ್ಪುನ ಊರುಗು ಪುದರ್ ಬೈದಿನವೇ ಆ ಕುಲಶೇಖರ ಪನ್ಪುನ ಅರಸುಡು. ಯಾನ್ ಈ ಸಂದರ್ಭಡು ಪೆರ್ಮೆಡು ಉಲ್ಲೇಖ ಮಲ್ಪೋಡು ಎನ್ನ ಮಾಗಣದ ದೇವರು ಈ ಮಾಲಿಂಗೇಶ್ವರನ ಕುಡಂಜಿ ಪ್ರಾಚೀನ ಸ್ವರೂಪವಾಯಿನ ವರ್ಮ ಮಾಗಣದ ಅರಸು ರುದ್ರಪಾದ್ಯದ ಸಾಕ್ಷಿಯಾದ ಉಂತಿನಂಚಿನ ಸೋಮೇಶ್ವರದ ಸೋಮನಾಥ. ಈ ಸೋಮನಾಥನ ದೇವಲ್ಯ ಕಟ್ಟಿನೇರು ನೀನು ಪೊಲಬು ನಾಡೊಂದು ಬತ್ತನ ಉಂಬೇನೆ ಪುದರೆ ಬರ್ಪುಂಡು ಬಂದ ಕುಲಶೇಖರನ ಪುದರ್ ಅವಳು ಪುನಂಚಿನ ಶಿಥಿಲವಾಯಿನ ಒಂಜಿ ಶಾಸನ ಕುಲಶೇಖರಕ್ಕೆ ಸಂಬಂಧಪಟ್ಟಿನ ಗಜಾಂಕುಶ ಅಂದುಪುರ ವರ್ಣನೆಯನ್ನು ಬರೆತಿನೇನು ಪುರ ತೂತ ಅಡ್ಯಾರಡು ತಿಕ್ಕಿನಂಚಿನ ಶಾಸನಡು ಬರೆತನು ಒಂಜಿ ವೇಳೆ ಇನ್ನೇನು ಏರಾಂಡ ಹಾಳು ಮಲ್ತುನ ಮಾಮಲ್ಲ ಪಾಪಗು ಗುರಿ ಅಪ್ಪುಣದಕ್ಕೆ ವರ್ಣನೆಯಲ್ಲಿ ಪುರಂಡು ಅಪಾಂಡ ಇಡೀ ತುಳುವ ನಾಡಿನ ಅತೀ ದೀರ್ಘವಾದ ಸರಿಸುಮಾರು 2ನೇ ಶತಮಾನದ್ದು 15ನೇ ಶತಮಾನ ಮುಟ್ಟ ಆಳ್ವಿಕೆ ಬಾರಿ ನಕಲಿ ಏರಿಂದ ಕಂಡ ಆಳುಪ ಅರಸೇರು ಆನಿ ಗುಜರಾತ್ ಮೊಹಮ್ಮದ್ ಗಸ್ನಿ ಪನ್ಪುನ ದಾಳಿಪುರ ಆನಗ ನಮ್ಮ ಊರುಲ ಸೋಮನಾಥನ ಉಪಾಸನೆ ಆವಡು ಪನ್ಪುನ ಕಾರಣಗ ಮುಲ್ತ ಆಳುಪ ಶೈವೇರು ಮೂರು ಸೋಮನಾಥನ ಸ್ಥಾಪನ ಮಂತೇರು ಅಮ್ಮ ಬೆಳಾಡ ಆವಡು ಇರಟ್ ಆವಡು ಕುರ್ನಾಡು ಆವಡು ಇನೋಳಿಡ್ ಆವಡು ಪುತ್ತಿಗೆಡ ಆವಡು ಸೋಮೇಶ್ವರಡ ಆವಡು ಇಂಚ ಸೋಮನಾಥ ದೇವಸ್ಥಾನ ಆರಂಭ ಅನ್ನೋದು ಅರ್ಥ. ಬಹುಶಃ ಎನ್ನ ಒಂಜಿ ಊಹೆದ ಕಲ್ಪನೆದ ಪ್ರಕಾರ ಅವೇ ಸಂದರ್ಭಡು ಸರಿಸುಮಾರು ಈ 1ನೇ ಶತಮಾನ 2ನೇ ಶತಮಾನದ ಆದಿಯಾದ ಐತ ಹಂತೊಡೆ ಈ ಮಹಾಲಿಂಗೇಶ್ವರ ದೇವರನ್ನ ಉದ್ದೀಪನ ಆದುಪ್ಪು ಒಂದು ನಮ್ಮ ಒಂಜಿ ಊಹೆ ದಾಪಣ ಕುಲಶೇಖರನ ಇದಟ್ಟು ಈ ಊರದ ಉಲ್ಲೇಖಲು ಉಪ್ಪು ನೀಡಿದವರ ಇನ್ನೊಂದು ಐತಿಹಾಸಿಕವಾಯಿನ ಪುರಾವೆ ಇಂದ ಬಗ್ಗೆ ಮುಂಜಾತು ಬೇಲೆ ಮಲ್ತಲ ಈ ಕ್ಷೇತ್ರಗೊಂಜಿ ಖಚಿತವಾಯಿನಂಚಿನ ಐತಿಹಾಸಿಕ ದಾಖಲೆಲು ತಿಕ್ಕು ಒಂದು ನಮ್ಮ ಅಂಬೋಣ.